ಹಲೋ ಗೈಸ್, ನಾನು ಹ್ಯಾಂಡ್ ಓವರ್ ಮಾಡ್ತೀನಿ. ನೀವು ಎನ್ನ ಬ್ಲಾಗ್, ಎನ್ನ ಚಾನಲ್. ಆರ್ ಹ್ಯಾಂಡ್ ಓವರ್ ಮಾಡ್ತೀನಿ, ಆರ್ ಹ್ಯಾಂಡ್. ಆರ್ ಹ್ಯಾಂಡ್ ಓವರ್ ಮಾಡ್ತೀನಿ. ಎಸ್, ಯಾನ್ ಬೈ ಮಂತ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತೆ ಗೈಸ್. ಮಿಷಿನ್, ಟಿವಿ, ಫ್ಯಾನ್ ಬೊಕ ಓ ಮತ್ತೆ ಸರಿ ಮಾಡ್ಕೊಂಬ. ಸಪೋಸ್ ನಿಕ್ಲೇರ್ದ ಕಂಪ್ಲೇಂಟ್ ಬರ್ತಿಲ್ಲ, ಮೆರ್ರ ಜನ ಪಂಚ ಕಮಿಷನ್ ಗೇನ್ ನೆಟ್. ಸೊ ಕಣ್ಣು ಮಾತ ಕೆಂಪಾಯ್ತು, ತೋಜಿದೆ ತೋಜನತೆ ಹೋಗತ್ತೆ. ಇದು ಹಸಿ ಕೋಳಿಯ ಒಂದು ಭಾಗದಂತೆ ಕಾಣುತ್ತದೆ. ಇದು ಕೋಳಿಯ ಶ್ವಾಸಕೋಶ ಅಥವಾ ಮೃತದೇಹದೊಳಗಿನ ಹೆಚ್ಚಾಗಿ ಕಂಡುಬರುವ ಕೊಬ್ಬಿನ ಅಂಶಗಳಾಗಿ ಕೊಲ್ಲ. ಕೊಬ್ಬಿನ ಅಂಶ ಬಣ್ಣದ ಕಫಗೆ ಸಂಬಂಧ ಬರ್ಕೊಂಡು ಏ ಪೋ. ಧರ ಬಂದ ಮುಗಲ ಜಾತಕದ ಲೆಕ್ಕ ಪುದರ್ ಬೈತನ ಎಂಚ ಇತ್ತದ ಒಂದು ಇವೇನಾ ಧರ್ಮದಾರ ಅಂದ ಬೇಕಾ? ಹಾ ಹಾ ಹಾ, ಧರ್ಮದ ದಾರಂದ ಬಾಕಿಲು. ಒಂದು ಆಫರ್ ಉಂಡೆ, ಫುಲ್ ಆಫರ್. ಎಲ್ಲು? ಆ ಮಾ ಮೋಣು. ಅಲ್ಲ ಅಲ್ಲ ಅಲ್ಲ. ಬರ್ಬಾರ್ದೆ. ಹಾಯ್ ಮಾತಿರಿಗ್ಲ, welcome back to the channel Dream Blogs Kudla. ಇನ್ನು ಎಂಕುಲು ಬ್ಲಾಗ್ ಸ್ಟಾರ್ಟ್ ಮಂತೊಂದುಲ್ಲ ಅದೇ ನಿಶು ಬೊಕ ಎಂಚೊಲ್ಲರ್ ಮಾತೇರ್ಲ ಮಾತ ಹುಷಾರುಲ್ಲೇರ ಅತೆಪ್ಪ? ಎಂಕುಲು ಮಾತ ಹುಷಾರುಲ್ಲ. ಇಂದಿಯೇರು ಪುಟ್ಟ ಮಾಮ ಅಂದೆ ತೂಲೆ, ಪುಟ್ಟ ಮಾಮ ಇಂಚೊಲ್ಲೇರು ಆನಿ. ಹಾಯ್. ಕುಜಲ್ ಈತ್ ಬೈದಿಲ್ಲ ನಮ್ಮ ಪುಟ್ಟನ. ಆಯ್ ಒಂಜಿ ಮಸ್ತ್ ಫಿಂಗರ್ ಕ್ರಾಸ್ ಪತ್ತು ಹೋಪುಡುಲ್ಲೆ. ಅಣ್ಣನ ಮದಿಮೆಗೆ ದುಂಬುದಲ ಕೂಜಲ್ ಬರೋಡಿಜಿನ ಬಿಗ್ ದೀಪೆಗೆ ಅಂಚ ಲೇ ಆಯನ ಕುಜಲ್ ಬಂದಾಗ ಇಮೆ ಇಮೆ ಇಮೆನ ಕುಜಲ್ ಮುಟ್ಟೊಂದುಲ್ಲೆ. ತುಲೆ ತುಲೆ, ಎಂಕಲ್ಲ ಎಂಕಲ್ಲ ಬಿಟ್ಟೆ ಕುಜಲ್ ಮುಟ್ಟೊಂದುಂಡು. ತಿಲಿ ನೀಶುನ ಕುಜಲ್ ತೋಚ್ಬಲೆ ಮಗ ಏರ್ದೈತಿ. ನೀಶುನ ಕುಜಲ್ ಅಲೆ ಅಲೆ, ನೀಶುನ ಕುಜಲ್, ನೀಶುನ ಕುಜಲ್ ಏರ್ದೈತೀನಿ, ಏರ್ದೈದಿನಪ್ಪ, ಏರ್ದೈದಿನಿ ನೀಶುನ ಕುಲ್ ಕುಜಲ್. ಆಯ್ತು, ನಾಚಿಗೆ ಒಂತೆಲ್ಲ ನಿಕ್ಲೆಗೆ ಚಮ್ಮಿನ್ ತೋಚ್ಪವೆ. ಚಮ್ಮಿನ್ ತೂವಲಿ ಆಲ್ ಪೊಸತ್ ಬೇಲೆಗ್ ಜಾಯ್ನ್ ಆಯ್ತಲ್ಲ. ಬೇಲೆ ಉಂಡೆ ಅಂಬ. ಆಯ್ತ ಬೇಲೆದ ಬಗ್ಗೆ ಮೇರ್ ಪನ್ಪೇರಿಗೆ. ಚಮ್ಮಿಗ್ ಬೇಲೆ ದಿಕ್ಕ ದಿನ ಇಟ್ಟು ಬಂದ ಗ್ಯಾಸ್ the agency ಇದು ವಿಷಯ ಬಂದ ಗ್ಯಾಸ್ the ಅಂಡ ಜಿಂಜಾರ ತುಲೆ ಎಂಚಾತಲ್ ಅಂಡ ಜಿಂಜಾರು. ಮತ್ತೆ ಗ್ಯಾಸ್ ದಿಕ್ಕದಲ್ಲ ಪ್ರಾಬ್ಲಮ್ ಇದ್ದಿದೆ. ಇತ್ತೆ ಇಲ್ಲಡು ಸಿಲಿಂಡರ್ ನಾಲ್ ನಾಲ್ ಉಂಡಿಗೆ. ಮತ್ತೆ ಮುರಣಿ ಇಂಟರ್ವ್ಯೂ ಅಂಚೆ ಬಂದಲ್ಲ ಬಂದಲ್ಲ ಗ್ಯಾಸ್ ಅಂಡ ಜಿಂಜಾರ. ಅಂಚೈತೆ ಇಲ್ಲಡಕ್ಲೆ ಗ್ಯಾಸ್ ದಲ್ಲ ಪ್ರಾಬ್ಲಮ್ ಇಂಚಿಗೆ ನಾಲ್ ನಾಲ್ ಅಂಡುಂಡಿಗೆ. ನ್ಯಾಚುರಲ್ ಗ್ಯಾಸ್. ಏರಿಗ್ಲ ಗ್ಯಾಸ್ ಬೋರ್ಡ್ ಇತ್ತಂಡ ಚಮ್ಮಿಗ್ ಮೆಸೇಜ್ ಉಂಪುಲೆ. ಅಂಚ ಮುರುಣೊಂಜಿ ಚಮ್ಮಿಗ ಇನ್ಸ್ಟಾಡ್ಲ ಒಂಜಿ ಮೆಸೇಜ್ ಬತ್ತಿತ್ತಂಡು. ಎಂಕ್ಲೆಗೆ ಡೌಟ್ ಆಂಡ್, ಗೌತಮಿ ಅಕ್ಕನ ನಂಬರ್ ತಿಕ್ಕು. ಎಂಕ್ಲು ಗೌತಮಿ ಪಂಡ ಏರ್ ಪಂಡ ಎಂಕ್ಲೆಗೆ ಚೂರು ಡೌಟ್ ಆಂಡ್. ಬಟ್ ಆಕ್ಚುಲಿ ಗೌತಮಿ ಪಂಡ ಮೋಲೆ ಮೊಲ್ಲ ಮದಿಮೆದ ಜಾತಕದ ಪುದರವು. ಮದಿಮೆ ಬೊಕ ಅಲ್ಪ ಪುರ ಗೌತುಂದು ಫೇಮಸ್ ಅಲ್ಲ ಅಂಚ. ಒಂಜಿ ದತ್ತ ಪಂಡ ನಿಶುನ ಒಂಜಿ ಸೈಕಲ್ ತೋಚ್ಕೊಳ್ತಿಲ್ಲ ಅಲ್ಲೇ ಆಯ್ ತೂಪಿನ ದಾದ ನಿಕ್ಲೆಗ್ ಏರಗ್ಲ ಐಡಿಯಾ ಉಪ್ಪಂದು. ದಯಪಂಡ ಬ್ಲಾಗ್ ಒಂಜಿ ಲೈಟ್ ಇತ್ತೊಂದು ತೂಲೆ ಇತ್ತೆ, ಲೈಟ್ ಎಫೆಕ್ಟ್ ತೂಲೆ ಇಂದು ಆಯ್ಕಿದೆ ಆಯ್ಕೆ ಡಿಜೆ ಡಿಜೆ ಅಲ್ಲೇ ಅಲ್ಲೇ. ನಿಶು, ಡಿಜೆ ಅಲ್ಪ್ಲೆ, ಡಿಜೆ ಡಿಜೆ. ಏ ಯಾರು ಮಾತ್ರ ಚಾನಲ್ ಹೊಸದಾದ ಒಂದು ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಅಂಚನೆ ಕಮೆಂಟ್ ಮಲ್ಪ್ಲೆ. ಮದ್ಮೆ ಒಂಜಿ ರಡ್ಡ್ ಡೈಲಾಗ್ ಉಂಟು ಪೋಸ್ಟ್ ತುಲೆ ಮದ್ಮೆದಲ್ಲಿ ಅಲ್ಲೇ ಮದ್ಮೆ ಮದ್ಮೆನ ರಡ್ಡ್ ಪಾತೆರಗೇನಗ. ದಾದ ಬಾತ್ಲೆಲ್ಲ. ಡೇಟ್ ಮತ್ತೆ ಲೆಪ್ಪು ಜನ ಮಾರ. ಇಂಕ್ಲೆ ನನ್ನ ಪೊಟ್ಟು ಟೈಮ್ ಇಲ್ಲ ತಬಲೆ. ಎಲ್ಲ ಎಲ್ಲ ಕಾಂಡ ಲೆಪ್ಪುಗೆ ಅಂಚನೆ ಮೂಲು. ಆತನ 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 ಎಲ್ಲ ಎಲ್ಲ ಹಾಂ ಎಲ್ಲ ಇನ್ವಿಟೇಷನ್ ಎಲ್ಲ ಎಂದು ಮಲ್ಪಾರೆ, ಅನಾವರಣ ಮಲ್ಪಾರೆ. ಅಂಚ ಅದು ಮದ್ಮೆಗ್ ಪತ್ತು ಜನ ಮಲ್ಲಜ್ಜಿ ಮೆಹಂದಿಗೆ ಬರೋಡು. ಸಿಂಟೆಕ್ಸ್ ಉಂಟು ಅದ. ಸಿಂಟ್ಯಾಕ್ಸ್ ಉಂಟು ನೀರು. ಸಿಂಟೆಕ್ಸ್ ನೀರುಂಟು, ಕೈ ದೆಕ್ಕದು ಬಾಯರು ಒಂದ ಸಾಯ್ಬಕ್ಕ. ಒಂದೊಂದು ಕೈ. ಅಂಚನೆ ಪುಟ್ಟನದು ಇತ್ತೆ ಪುಟ್ಟೆ ದಾದ ಬಂಡ ಎಲ್ಲ ಬಟ್ಟಿ. ಸೇಲ್ಸ್ ಮ್ಯಾನೇಜರ್ ಲೈಟ್. ಸೇಲ್ಸ್ ಮ್ಯಾನೇಜರ್ ಆಗ ಲೈಟ್ ಆಪುಜಿಗೆ ಹಾಂ. ಪುಟ್ಟ ಅವಾಗ ಎಂಚ ಸೇಲ್ಸ್ ಮ್ಯಾನೇಜರ್ ಅದು ಮುಕ್ಲೇನ ಒಂದು ನಿಮಿಷ ಮುಕ್ಲೇನ ಆಯ್ತು ಮಾರೆ ಮುಕ್ಳು ಪರ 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 ಪಾತೇರು ರಡ್ಡು ಜನ ಒಂಜಿ ನಿಮಿಷ 2 ನಿಮಿಷ ಅನ್ನ ಪುಟ್ಟ ಒಂಜಿ ಪಾತೇರು ಪಾಕ ಪುಟ್ಟ ಐತೆ ಏನು ಪಣ್ಲಕ್ಕನೆ ಸೇಲ್ಸ್ ಮ್ಯಾನೇಜರ್ ಹೋಯ್ತಾ ಟೊಯೋಟೋದ ಸುಜುಕಿದ. ಹಾಂ ಟೊಯೋಟೋದ ಏನೋ ಇಲ್ಲಿ ಬೇ ಬಗ ಎಂಚ ಆಪುಣಿತ್ತೆ? ಮ್ಯಾನೇಜರ್ ಅತ್ತಿ. ಬಗ? ಖಾಲಿ ಆರಾಮ್. ಆರಾಮ್ ಪಣ ಬತ್ತ ಬತ್ತದ ಎಂಚ ಎಂಚ ಲೆಪ್ಪುನು ಕಸ್ಟಮರ್ನ? ಕಸ್ಟಮರ್ ನೆಂಚಲೆ. ಬಲೆ ಬಲೆ ಕಾರ್ ದೆಪ್ಲೆ ಬಲೆ ಬಲೆ. ಅಂಚ ಲೆಪ್ಪೇರಿಚಿ, ಕಸ್ಟಮರ್ ಬರ್ಪೇರು ಬಂದಾಗ. ಬಗ್ ಎಂಚಿನ ಆ ಪಂಡಿ ಜನ ಅವಿ ಉಪ್ಪಡು ಮಾರ್ನ ಲೆತ್ತು ಲೆತ್ತು ಕೊರ್ದೆ ಆ ಪಂಡೆ ಅಪ್ಪ ಹತ್ತಿನ ಕಸ್ಟಮರ್ ಹಾಲು ಬನ್ನಿ ಅವು ದಾಲಜಿ. ಈ ರೀತಿ ಎಚ್ ಡಿ ಎಫ್ ಸಿ ಬೇಲೆ ಅನ್ಪಾರಲ್ಲ ಇಲ್ಲ ಅಣ್ಣ ಬಲೆ ನಾ ಲೋನ್ ಪ್ಲಾನ್ ಅವನ್ ಬರೀ. ಲೋನ್ ನಮ್ಮ ಸೊಪ್ಪು ಜತ. ಯಾನು ಜಿಯೋಡುಲ್ಲ ನನ್ನ ಸೈತನೊಂಜಿ ಕ್ಲೈಮ್ ದಿಕ್ಕಿಲ್ಲ ನಾನು ಬರೀ. ಬಗ ಆಯ್ತು. ಆ, ಪನ್ಪೇರು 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 ನಮ್ಮ ಅಂಚನೆ ಅನ್ಪೇರು. ಬರ್ತದೆ ಕೇಂದ್ರ ಮಾತ್ರ ಅದು ಇರ್ಲಕ್ಕ ಅಂಚನೆ ಆಯಲ್ಲ. ಐಟ್ ಡಿಮಾಂಡ್ ಉಪ್ಪುನ ಎಡ್ಡೆ ಬೇಲೆ ಪಂಡ ನಮ್ಮ ಈತಿ ಜನಟ್ ಇಮೇನ ಕಾಲ್ ಮಲ್ತನಲ್ಲ ಇಜ್ಜೆ ಆಯ ಒಂಜಿ ಯಾನ್ ಬಿಜಿ ಇನಿ ಇಜ್ಜೆ ಯಾನ್ ಎಲ್ಲ ಕಾದು. ಸೊ ಇಮೇನ ನಂಬರ್ ಪಾಡು ನಾನೊಂಜಿ ನಿಕ್ಲೆ. ಎಂಗ್ಲೇಡ್ ಎಂಗ್ಲೇಡ್ ಒರಿ ದಿನ ಕೊಡೋರೆ ಮತ್ತೆ ಬೇಲೆ ಅಂತ. ಅಂದ ನಾನೊಂಜಿ ದಾದ ಪಂಡ ಇಮೇನೊಂಜಿ ನಂಬರ್ ಪಾಡು ನಿಕ್ಲೆಗ್ ಬೆನಿಫಿಟ್ಗ್ ದಾಯ ಪಂಡ fridge, washing machine, TV, fan ಬೊಕ ವಾಷಿಂಗ್ ಓ ಮತ್ತೆ ಸರಿ ಮಲ್ಕೊಂಬೆ. ಸಪೋಸ್ ನಿಕ್ಲೇರ್ದ ಕಂಪ್ಲೇಂಟ್ ಬರ್ತಲ್ಲ ಮೆರ್ರ ಜನ ಪಂಡ ಕಮಿಷನ್ ಗೇನ್ ನೆಟ್. ಅಂಚ. ಎಸಿ. ಹಾ, ಇವು ಮತ್ತೆ ಓ ಮತ್ತೆ ರಿಪೇರಿ ಅಲ್ಪ. ಎಸಿ. ಆ ಅಲ್ಲ. Micro oven. A C, oven. Machine. Washing machine. Fridge. Fridge. Any brand. Any brand, any company ಬೊಕ್ಕದಾದ ಪಂಡ ಫ್ಯಾನ್. ಫ್ಯಾನ್ ಫ್ರಿಜ್. ಫ್ರಿಜ್ ದಲ್ಲ ರಿಪೇರಿ ಇತ್ತಿನ ಕಾಲ್ ಮಲ್ಪಲೆ ಕುಡ್ಲುಲ್ಲೆ ಬಂಟ್ವಾಳುಲ್ಲೆ ರಪ್ಪ ವರ್ಪ ಎಡ್ಡೆ ಜವನೆ ಮಾತ್ರ ನಿಕಲ್ ಒಂಜಿ ದಿನ ತುಂಬೆ ಕಾಲ್ ಮಲ್ಪುಡು ಜನ ದಿಕ್ಕುದೆ ಬೊಕ್ಕ ಗ್ಯಾಸ್ ತಂಡ ಓಡಿತ್ತಿನ ಮೂಲುಲ್ಲ ಅಲ್ಲಿ. ಫ್ಯಾಮಿಲಿ ಇದೆ, ನಮ್ಮ ಫ್ಯಾಮಿಲಿ ಇರ್ತುಲೆ ಓಲ ರಿಪೇರಿ ಆಲ ಎಂಬುಲ್ಲೆ. ಗ್ಯಾಸ್ ಕಾಲೆ ನಮ್ಮ ಮೂಲುಲ್ಲ ಅಲ್ಲಿ. ಎನಿಥಿಂಗ್ ಪೊಲ್ಲರ ಪತ್ತರ ಡ್ಯಾಂಡ್ ಆಲುಲ್ಲೆ ಅವಳು ಇರಗೆ ಇನ್ಸೂರೆನ್ಸ್ ಹಿಂಗೆಲ್ಲ ಬೋಡ ಹೀರೋ ರೋಡ್ ಅಲ್ಲ ಕಾರ್ ತಸ್ಬುರು ಬೋಡ ಆಯುಲ್ಲೆ ರಿಕ್ಷಾ ಬೋಡ ಇಂಗ್ಲ ರಡ್ ರಡ್. ಅಂದ್ ರಿಕ್ಷಾ. ರಡ್ ರಡ್ ರಿಕ್ಷಾ ಉಂಟು. ಅಚ್ಚ ಇತ್ತ ಬಲೇನೋ ಎಂಕಣ್ಣ ಐತೆ ಕೊಡು ಬಲೇನೋ. ಆ ಇರುವ ದೀದೆ ಬನ್ನಿ ಮಾರ್ರೆ. ಇದು ಇರುವ ಕಮ್ಮಿ ಮಲ್ಪ ಗೊತ್ತು. ಶೋರೂಮ್ ಹೋಗ್ಜ ಎಂಕ್ ಚೂರು ಕಮ್ಮಿ ಅಂತೀಯ. ಸೈಕಲ್ ಮಾಡು. ಏಲಾರೆ ಏಲ ಐವ. ಎಂಜ? ಬಲೇನೋ. ದಾದು ನಿನ್ನವೇ. ಆ ರೇಟ್ ದಿಗ್ಲಾಕ ಅವು ಆಪುಣ ಅವು ನಡಪುಣು ಉಪ್ಪಾಡ್ದ ಬಾಟ್ಲಿಗೆ ಅಂಚನೆ ರೇಟ್ ಇಪ್ಪುನು. ಎಂಕೊಂಜಿ? ಇಂಬೆ ಬಲೇನೋ ಎಂಚ? 500ಕ್ಕೆ ದಿಕ್ಕು 500ಕ್ಕೆ. ನಾಲ್ ಟೈರ್ ಇಜ್ಜಿ ಮಾತ್ರ ಅದಾ. 500ಕ್ಕೆ. 50,000 ದಾದ ಅಲ್ಲಿ ಡಿಸ್ಕೌಂಟ್ ಮತ್ತೊಂದು. ಅಂದು ನಾಲ್ ಹತ್ತು ಒಂಜಿ ನಾಲ್ ಟೈರ್ ದಿತ್ತು ನಾನು. ಇಜ್ಜಿ 500ಕ್ಕೆ ಮನ್ಪೊಲಿ ಮಕ್ಕಳು ಮನಸ್ಸಂದ್ರೆ ಆಪುನಿ ಪ್ರಮೋಟರ್ ನಕಲು ಅಡ್ವೈಸರ್ ನಕಲು ದಾಲ ಆಪು ಪಾಸ್ ಆಪು. ಎಣ್ಣೆ 500ಕ್ಕೆ. ದಾನ ಅನ್ಪಂದ ಇನ್ಶೂರೆನ್ಸ್ ಪೂರ ಪಿದೇಡು ಮನ್ಪಾದು ಬೊಕ್ಕ. ಸೊ ಇತ್ತ ಇಂದು ಬತ್ತೀನಿ ನಮ್ಮ ಸ್ಟಾಕ್ ಬಯ್ಯದ ಸ್ಪೆಷಲ್. ಒಂದು ಅಜಿಪ ಸಾರ ಫೋನ್ ನೆನಪು ಇನ್ಸೂರೆನ್ಸ್ ಪೂರ ಪಿದಾಯಿ ಮನ್ಪಾದ. ಕಷಾಯ. ಬೊಕ ಬಾಕಿ ದೆಂಕುಲ್ ಕೈರ್ದು ಬಾರ್ದು ಕೊರಡು. ಆಯ್ಜಿ ಮಾರೆ ಸರ್ ಮುಗುಲು ಬರಿ. ಡೆಬಿಟ್. ಮಾಡಲ್ ಬೇಸ್ ಮಾಡಲ್. ಬೇಜೆ ಬನ್ನಿ. ಎಂಚಿನ ಬೇಸ್? ಬ್ರೆಡ್ ಪಂಡ್ರೆ ಮರತನ್ ನಿಕ್ಲೆ ಮೊಬೈಲ್ ಮಿಂದಲ ಬೋಡಿತ್ತು ನಾ ಸಾರ್ತುಲೆ ತಗೊಟ್ಟುಂಡು ಶಾಪ್ ಉಂಡ ಅತ್ತ ಶಾಪ್ ಅತ್ತ ಇವೆಲ್ಲ ತಿಕ್ಕುಡು ಬೊಕ್ಕ ಎಂಗ್ಲ ನರ್ಸುಲೆ ಆರ್ ನಾಂಡು ಅದ ನೀತನ ಅತ ಸ್ಕ್ಯಾನಿಂಗ್ ಮಿನಿ ಮನ್ಪರ ಮುಂದಿಲ್ಲ ಪಾಡು. ಅದು ಮೊನ್ನೆ ಸ್ಕ್ಯಾನ್ ಮಲ್ಪುಜಾಲು ಅಲ್ಲಿ ಖಾಲಿ ಟೈಪಿಂಗ್ ಮಲ್ಪುನು ಬೊಕ ಬೇತೆ ಇರ್ಲಿಲ್ಲ. ಬಿಲ್ಲಿಂಗ್ ರೇಟ್ ಅದೇ ಬಿಲ್ಲಿಂಗ್ ರೇಟ್ ನಾಡವೇ. ಮನುಷ್ಯದ ಮಲ್ಪುನು. ಮನುಷ್ಯ ನೆಟ್. AC. Lifted mini ಜಾಮ್. ಲಿಫ್ಟ್ ಓಡಿತ್ತಿನ ಮನುಷ್ಯಲ್ಲಿ ಮರತ ಮೇಲೆ ಎತ್ತಿನ ಆನಂದ್ ಚಿಕ್ಕೊಲ್ಲೇರಿ ಅಂದ ಮಾರ ಬಾರ್ ಬ್ಯಾಂಡಿಂಗ್ ಎತ್ತಿನ ಎನ್ನ ಒಪ್ಪಲ್ಲೇರಿ ಅಂದ ಮಾತ ಉಂಡು ಮಾರ ಒಂಜಿ ಮಾತ ಮಾತ ಕಲೆ ಕುಲ್ ಅದು ಕಲೆ ಅವೇ ಮಾತ ಕಲೆಲ್ಲ ಉಂಡು. ಇದು ಕೋಡೆದ ವಿಡಿಯೋದ ಕಂಟಿನ್ಯೂಷನ್ ದಾಪಣ್ಣ ಕೋಡೆನೆ ಅರ್ಧ ವಿಡಿಯೋ ಮಲ್ತು ಬಿಡ್ದಿತ್ತಾರೆ. ಸೊ ಅವೇನು ಕಂಟಿನ್ಯೂ ಮಲ್ತೊಂದಿಲ್ಲ ಕೋರಿ ಬಂಟ ಆ್ಯಂಡ್ ಇತ್ತೆ ತೋಲಿ ಕೋರಿ ಕಟ್ ಮಾಡ್ಕೊಂಡು ತೋಚ್ ಮಾಡ ಅಲ್ಲೇ ಕೋರಿ ರೆಡಿ ಒಂದು. ಆದ್ಮೇಲೆ ಸಿಕ್ಸ್ ಪ್ಯಾಕೆಟ್ ಬಿಕ್ಕೊಚ್ಚಿಮೆ ಮುನ್ನಿನ ತೋಚ್ ಬರ್ತದೆ ಮುನ್ನಿ ಬೈದಲ್ಲ ಮುನ್ನಿ ಸುತ್ತವೆ ಅಲ್ಲಿ ತಿನ್ನದ ವೈಟ್. ಪೋಯ. ಎಕ್ಸ್ರೇ ಮಲ್ಪುಣ, ಸ್ಕ್ಯಾನಿಂಗ್ ದಾದ ಮಲ್ಪುಣ, ಟೈಪ್ ಮಲ್ಪುಣ, ಸ್ಕ್ಯಾನ್ ಮಲ್ಪುಣ ಅಂತ ಇವತ್ತಿನ ಕೋಡೆ ಪಂಡತೆ. ಅಂದಾವೆ ಸಾರ್ತು. ಮೀನು ತೋಕೊಟ್ಟು ಮೊಬೈಲ್. ಪಿಲಿ ಪಿಲಿ ಜಾಗ ಬರ್ತದೆ ವಿಡಿಯೋದು ಅಂಚನೆ ಅಲ್ಪ ಕ್ಯಾಟ್ರಿಂಗ್ ದಾರ್ ಕೋಡೆದ ಪಂಡದ ಕ್ಯಾಟ್ರಿಂಗ್ ದಾರ್ ಬರ್ತೀನಿ ಕೋಡೆದ ಕ್ಯಾಟ್ರಿಂಗ್. ಸತ್. ಹಲೋ ಗೈಸ್, ನಾನು ಹ್ಯಾಂಡ್ ಓವರ್ ಮಾಡ್ತೀನಿ ನೀವು ಎನ್ನ ಬ್ಲಾಗ್ ಎನ್ನ ಚಾನಲ್. ಆರ್ ಹ್ಯಾಂಡ್ ಓವರ್ ಮಾಡ್ತೀನಿ, ಆರ್ ಹ್ಯಾಂಡ್. ಆರ್ ಹ್ಯಾಂಡ್ over ಮಾಡ್ತೀನಿ. ಎಸ್, ಯಾನ್ ಬೈ ಮಂತಾರ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಗೈಸ್. ಕೋಲಿ ಅದು ಕಜಿಪ್ಪು ರೆಡಿ ಒಂದೊಂದು ಎಕ್ಸ್ಟ್ರಾ ಹ್ಞೂ ಮಾಮೂಲು ಸ್ಪೆಷಲ್ ಸುಕ್ಕ. ಕಜಿಪ್ಪು ಆ್ಯಂಡ್ ರೆಡಿ ಸುಕ್ಕ. Mobile tab. Ready ready. ಯಾವ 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 ಶೋಕ. ಮದ್ಮೆ. ಫುಲ್ ಜನ ಮೊಬೈಲ್ ಎತ್ತರ ಆಡೋದ. ಹ್ಞೂ, ಮೊಬೈಲ್ ಒಂದು ಮೊಬೈಲ್. ಹ್ಞೂ, ಅಚ್ಚಾ ಆತನ ಸೂಪರ್ ಆತನ. ಅರ್ಸ ಬರ್ತದೆ ಫುಲ್ ಇಂಚ ಆತನ. ಆ್ಯಕ್ಚುಲಿ ಏಪಲ ಬೇಗ ಆಪುನ ನಮ್ಮ ಬುತ್ತೋಗು, ಬಟ್ ದಾದ ಪಂಡ ಒತ್ತಿಪುನಿಕ್ಲೆಗ್ ಚಿಕ್ಕ ಎಕ್ಸ್ಪೈರ್ ಆಗ್ಯಾರ. ಅಂಚಾದ್ 48 ಡೇಸ್ ಮನ್ಪೆರೆ ಬರ್ಲಿ ಪಂಡೆರ, ಇದು ಬೊಕ್ಕ ಮನ್ಪೊಡೊಂದು ಅಂಚ ಒಂತೆ ಬೂತೋಗು ಲೇಟ್ ಆಯ್ನಿಕ್ಲ. ಇಜ್ರೇಪಲ ಈ ಪೊರ್ತು ಮುಗ್ಯುನು. ಈ ಏಪಲ ಈ ಬೇಲೆ ಪುರ ಆರು ಮಂತೊಂದಿತ್ತೆ. ಸೊ ಮುಲ್ಪ ಮಸ್ತ್ ಮಿಸ್ ಮಂತೊಂದುಲ್ಲ ಅರೇನು ಚಿಕನ್. ಸರಿ, ಈ ಬೇಲೆಡ್ ಪೂರ ಹುಷಾರಾರು ಕೋರಿ ಮನ್ಪುನೆಟ್ ರಪ ರಪ ಅಪ್ಪೆನಕ್ಲ ಕೋರಿಂದೆ. ಬಟ್ ದಾದ ಮನ್ಪುನಿ, ಆರು ಲೆಪ್ಪುನಗ ನಮ್ಮ ಪೋಡಾಪುನು ಅಂಚ. ಸೊ ಕಣ್ಣು ಮಾತ ಕೆಂಪಾತು, ತೋಜುವೆ ತೋಜುನತೆ ತೋಜತೆ ಅಲೆಜಿ ಒಪ್ಪ ಕೋರಿದ ಕೋರಿ ಮಂತತ್ರ ಎಕ್ಸ್ಟ್ರಾ ಕೋರಿದ ಕಜಿಪ್ ಮಂತೊಂದಿತ್ತೇರು. ಅತ ಕನಕದ ಕೇಳು ದಿನತ ಕನಕದ ಪುಗೆ ಕಣ್ಣು ಪೂರ ನೆತ್ತರಕ ದೋತು ಎರ್ದೊಂಬು ಪುಟ್ಟೆ ಚಮ್ಮಿ ಪೂರ ಅಂತುಂಟು. ಕತ್ತಿಯಾ? ಒಂಜಿ ನಿಮಿಷ, ಕತ್ತಿ ಬೋರ್ಡ್ಗೆ ಪುಟ್ಟ ಪುಟ್ಟ ಕೋರಿದ ಮಂತೊಂದಿಲ್ಲ. ಕತ್ತಿ ಉಂಡು, ಕತ್ತಿ ಕತ್ತಿ ಬೋರ್ಡ್ಗೆ ಕತ್ತಿ ಉಂಡು, ಕತ್ತಿ ಉಂಡು ಲೇಕೊನೇರ ಇಜ್ಜಿ. ಅಂಚ ಅಕುಲು ಚಮ್ಮಿಲ ಪುಟ್ಟ ಮಂತೊಂದಿತ್ತೇರು ಬೇಲೆ ಇತ್ತೆ. ಅಕುಲು ಮುಲ್ಪ ಕೋರಿ ಮನ್ಪೆರೆ ಪಿರ ಬತ್ತೇರು. ಸಾರ್ತು ಒಂಜಿ ದಾದನ್ನ ಅಂದೆ ಮೂಲೊಂಜಿ ತೋಜು ನಿಕ್ಲೆಗ್. ಇಂದು ಲಂಗ್ಸ್ಗೆ. ಆಯ್ ಪನ್ಪು ಲಂಗ್ಸ್ಗೆ. ಎಂಕುಲ್ ಕಫ ಪಣ್ಣಾಗ ಮುನ್ನೆ ಆಯ್ ಕಫ ಪಂಡೆಗೆ I ಕಾಯ್ ಕೇನುಗೆ ಕಫ ಆಯರವು ಸಿಗರೇಟ್ ಒಯ್ಪುನ ಕೇನೊಂದುಲ್ಲೆ. ಇಂಬೆ ಪುಣ್ಯಾತ್ಮೆ ಕೇನಿನ್ನು ಕೋರಿ ಸಿಗರೇಟ್ ಒಯ್ಪುಂಡ ಕಫ ಎಂಚಾತಿ ನೀ ನೀ ಕೇರ್ ಪನ್ನಿ ಖಾಲಿ ಸಿಗರೇಟ್ ಒಯ್ಪದಿ ನಕ್ಲಿಗೆ ಕಫ ಆಪುಜಾ? ಅದು ಪತ್ತು ನಮ್ನೆ ದಪ್ಪ. ನಮ್ಮ ಬಾಡಿ ಇಲ್ಲ ಇಪ್ಪುಂಡು ಬೇ. ನಾರ್ಮಲ್ ಆಗ. ಅದು ನಮಸ್ತೆ ಇಂಚ ಪಂಡ ಕೋರಿದ ಪಾರ್ಟ್ಸ್ ದಾದ ಒಂದು ಚಾಟ್ ಜಿಬಿಟಿಗೆ ಏನೊಂದುಲ್ಲೆ. ಕಬಾಬ್ ಅಲ್ಲ, ಬೆಸ್ಟ್ ಯೂಸ್ ಬೆತ್ತ ಒಂಜಿ ಪಾರ್ಟ್ಸ್ ಕೋರಿದ. ಚಾಟ್ ಜಿಬಿಟಿ ಪಾಡ್ಯ. ಹೋಗುದೋನ ಅಪ್ಪ ನಾವು ವೆಡ್ಡಿಂಗ್ ನಾನು. ದಾದ ಆತನವೇ. ಇದು ಒಂದು ಅಲ್ಲ, ಇದು ಹಸಿ ಕೋಲಿಯ ಒಂದು ಭಾಗದಂತೆ ಕಾಣುತ್ತದೆ. ಇದು ಕೋಲಿಯ ಶ್ವಾಸಕೋಶ ಅಥವಾ ಮೃತದೇಹದೊಳಗಿನ ಹೆಚ್ಚಾಗಿ ಕಂಡುಬರುವ ಕೊಬ್ಬಿನ ಅಂಶಗಳಾಗಿ ಕೊಲ್ಲ ಕೊಬ್ಬಿನ ಅಂಶ ಪಂಡದ ಕಫಗೆ ಸಂಬಂಧ ಬರ್ಪುಂಡು ಏ ಪೊಟ್ಟೆ. ಅಂಗಾಂಶವನ್ನು ಹೋಲುತ್ತದೆ. ಶಾಲೆ ಬರ ಬಂದ ಚೆನ್ನಾಗಿ ಪೂರ್ತಿ ಬೆಳೆಸಿದರೆ ಜೀವೆ. ಸಾಮಾನ್ಯವಾಗಿ ಹಾನಿಕಾರವಾಗಿದ್ದರೂ ಹಸಿ ಕೋಳಿ ಬ್ಯಾಕ್ಟೀರಿಯಾವನ್ನು ಸಾಗಿಸಬಹುದು. ಈ ಮಾಂಸವನ್ನು ಕಲುಷಿತಗೊಳಿಸುವುದನ್ನು ತಪ್ಪಿಸಲು ಸುರಕ್ಷಿತವಾಗಿ ನಿರ್ವಹಿಸಿ ಮತ್ತು ಬೇಯಿಸಿ. ಶಾಲೆ ಶಾಲೆ ಇಟ್ಟದಿಲ್ಲ ತೋದಲ್ ಪಾತನಗ. ಅಲ್ಲ, ಕೋಳಿ ಮಾಂಸವನ್ನು ಸುರಕ್ಷಿತವಾಗಿ ತಯಾರಿಸುವ ಬಗ್ಗೆ ಸಲಹೆ ಬೇಕೇ? ಹೌದು, ಬೇಕು. ಉಂದೇನು ಅಣ್ಣ ಅಣ್ಣ ಉಂದೇನು ಕ್ಲೀನ್ ಮನ್ಪುನ ಗೊಂಡಟ. ಅರ ಬಂದ ಮುಗಲ ಜಾತಕದ ಲೆಕ್ಕ ಪುದರ್ ಬೈತನ ಎಂಚ ಇತ್ತದ ಒಂದು ಇವೇನಾ ಧರ್ಮದಾರ ಅಂದ ಬೇಕಾ? ಅತ್ತಿ ಆಕ್ಚುಲಿ ಒಂದು ಬಟ್ಟಡಕ್ಕೆ ನಗ the ಪಂಡರಿಗೆ ಪುದರ್ ಅಕುಲು ಧಾರ್ಮಿಕ ದೀರು ತಾನೆ, ಬಟ್ ಮುನ್ನೆ ಪಂಡೆ ಧಾರ್ಮಿಕ ಚಟುವಟಿಕೆ. ಮುನ್ನೆ ಪಂಡ ಲೆಪ್ಪೆರೆ ಬಂದ್ ಮಾಡ್ಕೊಂಡು ಧರ್ಮ ದಿಕ್ಕ ಆಯ್ನ ಇಲ್ಲು ಪಿಲರ್ದತೆ ದಾರಂದ ಬಾಕಿಲ್ ಅಲ್ಪ ಫೇಮಸ್ ಆಯ್ತಾ? ಆಯ್ನ ಪುದರ್ ಧರ್ಮ ದಾರಂದ ಬಾಕಿಲ್. ಧರ್ಮದ ದಾರಂದ ಬಾಕಿಲು. ಇಲ್ಲ ತಿಂದೆ. ಇವೇನ ಬುದರ್ ಮುನ್ನನ ಮನ ಮುನ್ನನ ಮನ್ಕ ಮದ್ಮಯನ ಮಾ ಜಾತಕದ ಪುದರ್ ಮುಕುಂದ. ಮುಕುಂದ. ಐಕೆ ನೀವು ಮುಕುಂದ ಮನಿಯಲ್ಲ. ಮುಕುಂದ ಮನೆಯಲ್ಲ. ಬ್ರಿಜೇಶ್ ಬ್ರಿಜೇಶ್ ಮಗೇಶ್ ಬ್ರಿಜೇಶ್ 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 ಪುಟ್ಟನ ಪುದರ್ ನಾರ್ಮಲ್ ಇದೆ. ಓ ಫುಲ್ ಬುದರ್. ಪ್ರೇಮ್. ವೃಜ್ಜೇಶ್ ಬೊಕೊಂದಾನ ಪುದರ್ ಬಂಡಕ. ಪ್ರೇಮ್ ಲವ್ ಬಾಯ್ ಪ್ರೇಮ್ ಅಂತ. ಲವರ್ ಬಾಯ್ ಪ್ರೇಮ್. ಮಂಗ ಮಂಗ. ಮಾದ್ ಮಂಗ ಎಂದು ಓ ಕಾರ್ ಮೇ ಟೊಯೋಟಾ ಸುಜುಕಿ. ಸುಜುಕಿದ ಗಾಡಿ ಟೆಂಪೋ ಬೊಕ್ಕದ ಕಾರ್ ಮಾತ ಹೊಡಿತಾರೆ. ಬೊಕ್ಕ ಸುಜುಕಿದ ಬರ್ಪುಜಾ? ನೆಕ್ಸ್ಟ್ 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 ದಿಕ್ಕು ಡಿಸ್ಕೌಂಟ್ ಉಂಟು ಗ್ಯಾನ್ ಲೆಕ್ಕ ಹೊಸತ ಜಾಯ್ನ್ ಆಯ್ನಿ ಇವೆಲ್ಲ ಲೆಕ್ಕದ ಅದು ಉಂಡು ಉಂಡೆ. ಉಂಡು, ಆಫರ್ ಉಂಡಿ, ಫುಲ್ ಆಫರ್. ಇತ್ತೆ ಮೋನು ನಿಗಂಬತ್ತಿದ್ದೆ. ಆ ಮಾ ಮೋಣು. ಅಲ್ಲ ಅಲ್ಲ. ಆಕ್ಚುಲಿ ಪದೇ ಪದೇ ರೇ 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 ರೀ ರೀ. ಪಂದ್ರ ಫ್ಯಾನ್ಸ್ ಮಸ್ತ್ ಉಲ್ಲೆರ್ ಮೇಡಮ್. ಈ ಬನ್ನಿಗೆ ಹೋಯ್ತು ಅಂದ ಇತ್ತಾಗ. ಐತೆ ಪೋಂಡ ನಾ ಬಾಗಿದಕ್ಕೆ ಚಾನ್ಸ್ ಸಿಕ್ಕಿದ್ದು ಬಂದು ಸರಿಗಮ ಮಗಳು ನಮ್ಮ ಈ ಕನ್ನಡದಲ್ಲಿ ತೊಂದರೆ ಪೂರ ಆಡಿಷನ್ ಅಂತ. ಒಂಜಿ ರಾಗ ಇಪ್ಪಿ ಅವು ಖುಷಿ ಅವ್ರು ರಾಗ ಇಪ್ಪಿ ಉದ್ದ ಅವು. ಒಂಜಿ ಅವು ಸುರು ಸುರು ಎಂಚ ಅನ್ಪದ. ಅವು ಪಣ ಮಿತ್ತದ ಒಂಜಿ ರಪ್ಪೊಂಜಿ ಸೌಂಡ್ ಸೌಂಡ್ ಮೆಲ್ಲ ಮಂತ್ರ ರಪ್ಪೊಂದು ಸೌಂಡ್ ತೆಪ್ಪದ ಅವು ಅವು. ಅವು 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 ಇಂಚ ಇಂಚ ಮಿತ್ತ ಇಂಚ ದಾದ ಅನ್ಪದ. ಇಂಚ ಬೋಚ್. ಅವನ ಸ್ಟಾಕ್ ಲಿಸ್ಟ್. ಇಂಚ ಇಂಚ. ಸ್ವರಾಂಚ ಬರೋಡು ಗೊತ್ತಲ್ಲ. ಅಪ್ಪರ ಔಷಧಿ ಲೋವರ್. ಅವು ಈ ಬಾಟ್ಲಿ ದಾ ಬಾಟ್ಲಿ ಆ ಬಾಟ್ಲಿ ಈ ಬಾಟ್ಲಿ ಎರಡನೇ ಮನೆ. ನೀವು ಎರಡನೇ ಮನೆಗೆ ಹೋಗಿ ಮೂರನೇ ಮನೆಗೆ ಬಂದ್ರಿ, ಮೂರನೇ ಡೈರೆಕ್ಟ್ ಒಂದೇ ಮನೆಗೆ ಬಂದ್ರಿ. ಹಾ ಸೀದಾ. ಆತಂದೆ ಚಮ್ಮಿ ದಾಯ ಗೊತ್ತು. ಪದವಿಡುಲ್ಲಾರು ಒಂಜಿ ಜನಕ್ಕೂ ಒಂಜಿ ಬಾರಿ ಅಂಚೆನೆ ಪೂರ್ವ ಹಿರಿಯಕುಲನ ಕಟ್ಟು ಕೋರೋಡು ನುಡಿ ಬರುವುದು ಆ ಪ್ರಕಾರ ದೀನಂಚನ ಸಕಲನು ಬೇಸ್ ಮಾಡಿ. ಸ್ವಾಮಿ. ತೂವಲಿ ಅಲ್ಲ ಫುಲ್ ಜಿಗ್ಗಾದ ಪಿದರ್ದ ಮೈದಲ್ಲ. ಕ್ಲೋಸ್ ಅಪ್ ಮುನ್ನಿ ಎಕಡೆ ಬಿದ್ದಾಳ್ದ ಮಾರೆ ಮೀಯರ 4 ಗಂಟೆಗೆ ಜೋಕ್ಲೆ ಒಂದು ಗಂಟೆ ಕಟ್ಬಿಡ್ತೇವೆ ತುಲೆ ಮುಗುದುಲೆ ಸಾಕು ಎಲ್ಲೇ ಜೋಕು ತುಲೆ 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 ಅಲ್ಲ ಅಲ್ಲ ತುಲೆ ತುಲೆ ಚಿಲ್ಲಿ ಹತ್ರ ಬರ್ತಾನೆ ಮಕ್ಕಳು ತುಲೆ ರಡ್ಡು ಗೋಣ ಮಕ್ಕಳು ಬರ್ತದೆ ತುಲೆ ಅಲ್ಲೇ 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 ಆ ಜೋಕ್ಲೆ ವೇಷ ಮಾಡ್ತಾ ಕೂತೀನಿ ಜೋಕ್ಲನ ವೇಷ ಮಾಡ್ದು ಬೋರ್ಡ್ ಬರ್ತದೆ ಹಾಲು ಬರ್ತಲ್ದ ಬೋದೆ ಬೆಂಕಿ ಬೋದೆ ನಾನೊಂದು ಎಲ್ಲೇ ವಾಲೆ ಎಲ್ಲೇ ವಾಲೆ. ನಾನು ದಿಕ್ಕುಲಿ ನೆಟ್ಟು ಈ ಸತಿ ಸ್ಪಿನ್ ಔಟ್ ಮಾಡ್ತೀನಿ ಅಂಚ. ఏమైపోతున్నారా? మళ్ళీ సీరియస్ ఓపులా ಗೊತ್ತಾಗ. ಫಸ್ಟ್ ಟೈಮ್ ಪಾಸ್ ಸಿಕ್ಕಿದೆ. ಕೇಳೋದು ಒಂಜಿ ತುಂಡು. ಅವು ಏನು ದೆಪ್ಪುಲಿ? ಇದೆ. ನಿಶು ನಾನು ಮಾಡೋದು ಇದು ಆಯ್ತಾ? ಏ ಉನಿಗೆ ರಪ್ಪು ನೋಡು. ಒಳ್ಳೆ ಒಳ್ಳೆ ಒಳ್ಳೆ. ಸೊ ಅವಾಗೆಲ್ಲ ಮಾತ್ರ ಕಾರ್ಯಕ್ರಮ ಆಂಡ್ ರಡ್ಡು ಇಂಥ ಬ್ಲಾಗ್ನ ಒಟ್ಟಿಗೆ ಮಿಕ್ಸ್ ಮಾಡ್ತಾ ಬಿಡೋನಿಲ್ಲ. ಸೊ ಈ ವಿಡಿಯೋ ಒಂಚೂರು ಜಾಸ್ತಿ ಲಾಂಗ್ ಉಪ್ಪು ಅಡಲ ಇದು ಎಂಡ್ ಬಿಟ್ಟ ತೂಯಲ್ಲ. Thank you so much. ಅತ್ತಂಡ ಬೇತೆ ಬ್ಲಾಗ್ ತಗೊಂಡು ಪ್ಲೇ. ಸೊ ಇಂಥ ಈ ವಿಡಿಯೋ ನೀಡಿಗೆ ಏನು ಮಲ್ಪುಗ ತೂಕ ಮಕ್ಳಿಗೆ ಒನ್ನಸ ಒಂದುಂಡು. ಸೊ ನೆಕ್ಸ್ಟ್ ಬ್ಲಾಗ್ ಇರ್ತಿಕ್ಕಡ ಆಡಿ ಮುಟ್ಟ. Take care, bye bye.